ಬೆನ್ನಿ ದುಂಬುದ ಜನಕುಲು ಬೆನ್ನಿ ಬೆನರೆಗ್ ಕಲ್ಪಾದನಗುಲು, ವಿದ್ಯೆ ಕಲ್ಪಾದನಗುಲು ಹಿರಿಯರು. ಬೆನ್ನಿ ಆ ಕಾಲೋಡು ಗೇನಿದ ಕಂಡ ಬೆನ್ನಿದ್ 40 ಮುಡಿಯರಿ, 20 ಮುಡಿಯರಿ, 50 ಮುಡಿಯರಿ ಗೇಣಿ ಕೊರೊಂದುತ್ತೇರು. ಆ ಕಾಲೋಡು ಇಲ್ಲದ ಜನಕುಲು ಜಾಗ್ರತೆಗೆ ಬೋಡಾದ್ ದನಿನ ಗಂಟು ಕೊರೊಡತ್ತ ಪನ್ಪುನ ಉದ್ದೇಶ ಕಾರ್ತಿದ ಬೆನ್ನಿ ಐಸಾತಿಗೆ ತುಪ್ಪೆ ಪಾಡ್ದು, ಉಲಾಡಿ ಇತ್ತಿನ ಬಾರ್ನ ಪಿದೈ ಕಲೆದು, ತುಪ್ಪೆ ಪಾಡ್ದು, ತುಪ್ಪೆದ ಇತ್ತಿನ ಬಾರ್ನ ಕಲೆದು ಅರಿ ಮಲ್ತದು ದನಿಕ್ ಗೇಣಿ ಕೊರ್ಪುನಂತಿನ ಕಾಲ. ಆ ಕಾಲೋಡು ಆತ್ ಕಷ್ಟ ಇತ್ತನು. ಅಷ್ಟೇ ಇತದ ಕಾಲೋಡು ದನಿ ಪೋದು ದನಿನ ಗಂಟು ಕೊರ್ರಗೆ ಜಿಲ್ಲ ಗವರ್ಮೆಂಟ್ ಈ ವಾತಾವರಣ ಪ್ರಕಾರ ಒಂಜಿ ಅಗಲಗಲಿನ ಸ್ವಾಧೀನ ಮಲ್ತು ಕೊರ್ತೇರು. ಆ ಪ್ರಕಾರ ಬೆಂತಿನಗಲು ಮಾತ್ರ ಒಂಜಿ ತುಪ್ಪೆದ ಬಾರನ ಜಾಗ್ರತೆ ಮಲ್ಪೊಡು ಪನ್ಪಿನ ಉದ್ದೇಶ ಇಲ್ಲು ಬುಡ್ದು ಜಾಲ ಮುಂದಿಲ್ದು ಅವೇನು ಬೋಡುತ್ತಲೆಕ್ಕತ್ತಿನ ತುಪ್ಪೆ ತಲೆ ಕಟ್ಟಿಟ್ಟು, ತುಪ್ಪೆ ಪಾಡ್ದು, 10 ಜನ ಒಟ್ಟು ಪಾಡ್ದು, ಅಂಚನೆ ಕೆಲಸದಾಗಲಿ ಒಟ್ಟು ಪಾಡ್ದು, ಐಟು ಜೀವನ ಮಲ್ತೊಂದು, ಅವೇನು ಒಂಜಿ ಜಾರ್ದ ಪೆರಾರ್ದ ಮುಯಿಂತೇಳ್ಡು ತುಪ್ಪೆ ಕಲಿದು ಬಾರ್ ಅರಿ ಮಲ್ತದ್ದು ಅವೇನು ದಾಸ್ತಾನ ದೀವೊಂದುತ್ತೇರು. ಬಂದಲೆ ಮಾತೆರೆಗ್ಲ ನಿಗಳಿಗೆ ದಯ ಮಲ್ತು ಬಂತೀನಿ. ಮಾತೆರೆಗಳ ಇಂಚನೆ ಬೆನ್ನಿನ ಸಾಗೋಳಿ ಮಲ್ಪೊನ ಅವಕಾಶನು ಮಾತೆರೆಗ್ಲ ಮಲ್ತೊನ್ಲೆ. ಅಗುಲಗುಲು ಆ ಬೆನ್ನಿನ ಗೊತ್ತೊಲ್ಲೆ, ಅವೇನು ಪಡೀಲಿ ಬೋಡಾಡೆ. ಬೆನ್ನಿ ಬೆನ್ನಿ ಸಾಧನೆ ಬಲ್ಲಿ ಏತೆ ಕಷ್ಟ ಬರಡು, ಏತೆ ನಷ್ಟ.